ನಮಸ್ತೆ ಮಾತೆರೆಗ್ಲ ತನ್ವಿ ಕಿಚನ್ ತುಳುನಾಡ ಪೊರ್ಲುಗು ಮಾತೆರೆಗ್ಲ ಸ್ವಾಗತ. ತುಲೆ ಜಂಜಿ ತುಲೆ ಇನಿ ಒಂಜಿ ಜಂಜಿದ ಸ್ಪೆಷಲ್ ರೆಸಿಪಿ ಮಲ್ಪುಗ ಇನಿ ಓಲ್ಡ್ ಒಂದು ಉಬ್ಬರ್ದ ಜಂಜಿ. ಅವು ಸುರೂತ ಬರ್ಸ ಬನ್ನಾಗ ಜಾಸ್ತಿ ಜೋರು ಬರ್ಸ ಬನ್ನಾಗ ಒಂದು ಕಂಡಲೋಡು ಪೂರ ಮಿತ್ತು ಬರ್ಪುಂಡು ತುಲೆ. ನೈಟ್ಗೆ ಬೋದು ರಾತ್ರಿ ಬೋದು ಪತ್ತುನು ಒಂದು ತುಲೆ ಕಲಿಲ್ಲ ಪತ್ತ ಪತ್ತ ಇದೆ ತುಲೆ ಜುವ್ವ ಉಂಡು ತುಲೆ. ಒಂದುಲ ಒಂಜಿ ನಮ್ಮ ದುಂಬುದಗಲ್ ದುಂಬುರ್ ದಿಂಚಿಲ ಒಂಜಿ ಉಬರ್ ಪತ್ತರ ಪೋಪುನ ತುಲೆ ಜೀವಂಡು ತುಲೆ. ನೆತ್ತ ಒಂಜಿ ಬಾರಿ ಶೋಕದ ಒಂಜಿ ಕಜಿಪು ಮಲ್ಪುಗ ತುಕೆ ದಾದ ಮತ್ತೆ ಬೋಡುಂದು ನೇನು ಪೂರ ಕ್ಲೀನ್ ಮಲ್ತು ಪೂರ ಗೆತ್ತೊಂದು ಒಂಜಿ ನೆತ್ತ ಒಂಜಿ ಲಾಯ್ಕದ ಕಜಿಪು ಮಲ್ಪುಗ ತುಲೆ. ಜಂಜಿ ಮಾತ ಕ್ಲೀನ್ ಮಲ್ತು ಗೆತ್ತೊಂಡ ಆಯ್ತಾ ಖಾರ ನಿಂಚ ಗುದ್ದು ಗೆತ್ತೊಂದು ಆಯ್ತಾ ಕೊಂಬಗರ್ದಿ ತುಲೆ ಕ್ಲೀನ್ ಆಂಡ್ ಏನ ಮತ್ತೆ ಬೋಡುಂದು ಪನ್ಪೆ. ಇದಕ್ಕೆ ಮಸಾಲ ಕೊತ್ತಂಬರಿ ಒಂಜಿ ಮುಷ್ಟಿ ಬೊಕ ಜೀರಿಗೆ ಎಲ್ಯ ಸ್ಪೂನುಡು ತುಲೆ ಈತ್ ಬೊಕ ಎಡ್ಡೆ ಮಿಂಚಿ ಒಂಜಿ 15 ಕಾಳು ಘಾಟಿ ಮುಂಚಿ ಒಂಜಿ 15 ತೊಂದೆ ಖಾರ ಜಾಸ್ತಿ ಬೋಡೋಣ ಪಾಡ್ಲೆ. ಓಮ ಎಲ್ಯ ಸ್ಪೂನುಡು ಒಂತೆಗೆ ತೊಂದೆ ತುಲೆ ಅರ್ಧ ಸ್ಪೂನ್ ದಾತ ಎಲ್ಯ ಸ್ಪೂನ್ದ. ಬೊಕ ಮೆತ್ತೆ ಒಂಜಿ 15 ಕಾಳುಂಡು ರುಚಿಗೆ ಉಪ್ಪು ಬೊಕ ಮಂಜೋಲು ನೀರುಳ್ಳಿ ಒಂದು ಕಡೆಯರಿಗೆ ಬೊಕ ಬೆಳ್ಳುಳ್ಳಿ ಒಂಜಿ 5 ಬೊಕ ತಾರಾಯಿ ಸಣ್ಣ ಪಿರೆದಿನ ಅರ್ಧ ಗಡಿ ಬೆಳ್ಳುಳ್ಳಿದ ಎಸಳಿಂದೆ 5 ಬೊಕ ಅರ್ಧ ಗಡಿ ತಾರಾಯಿ ಎಲ್ಲಿ ಅರ್ಧ ಗಡಿ ಬೋಡಣ ಜಾಸ್ತಿ ನಿಗಲ್ ಪಾಡ್ಲೆ ನೆಕ್ಕೀತೆ ತುಲೆ ಐತೆ. ಉನೇನು ಉನೇನು ಮಾತ ಡ್ರೈ ರೋಸ್ಟ್ ಮಲ್ತಿಗೆ ತೊನ್ಗ ಬನಲೆ ಬೆಚ್ಚ ಆಂಡ್ ಇತ್ತೆ ಎಡ್ಡೆ ಮುಂಚಿ ಪಾಡೊಂದಿಲ್ಲ ತುಲೆ. ಎಡ್ಡೆ ಮುಂಚಿ ಎಡ್ಡೆ ಮುಂಚಿ ರೋಸ್ಟ್ ಆವಡು ಎಡ್ಡೆ ಮುಂಚಿ ಪಾಡಿ ಬೊಕ ಕೊತ್ತಂಬರಿ ಪಾಡೊಂದಿಲ್ಲ. ಅದ ಒಂದು ಫ್ಲೇಮ್ ಇದು ಮಲ್ಪ್ಲೆ ತುಲೆ ಇತ್ತೆ ಮೆತ್ತೆ ಪಾಡಿಯ ಮೆತ್ತೆ ಪಾಡುಂಡು ಗ್ಯಾಸ್ ಫ್ಲೇಮ್ ಹದೋಟಿದ್ದು ಇದು ಫ್ರೈ ಮಲ್ಪ್ಲೆ ಮಸ್ತ್ ಶೋಕ್ ಆಪುಂಡು. ಒಂದು ಬೇರೆದ ಜಂಜಿದ ಕೈಪು ಒಂದು ಒಂಜೇ ಸೀಸನ್ಗೆ ದಿಕ್ಕುನು ಸುರೂತ ಬರ್ಸ ಬರ್ಪುನ ತುಲೈತೆ. ಓಮ ಪಾಡಿಯ ಓಮ ಲೈಕೆ ಪಾಡಿಯ ಅವಲ ಫ್ರೈ ಮಲ್ಪ್ಲೆ. ಅವು ಸುರು ಬರ್ಸ ಬನ್ನಾಗ ಒಂದರ ಬೊಲ್ಲ ಬನ್ನಾಗ ಜಂಜಿ ಪರ ತೊಂಬರ್ಪುಂಡು ಬೊಕ್ಕ ಇಜ್ಜಿ ಬರ್ಸ ಸುರು ಬರ್ಸ ಮೂಜಿ ದಿನ ತಿಕ್ಕೊಂಡು ಇತ್ತೆ ಜೀರಿಗೆ ಪಾಡಿಯ ಅವಲ ಫ್ರೈ ಮಲ್ಪಲ್ಲ ಆಗಿ ಮಲ್ಪದ ಪಟ ಪಟ ಪನೊಂದುಂಡು ತುಲೆ ಅದು ಓಟ್ ಫ್ರೈ ಮಾಡ್ತಾನೆ ನಾನು. ಒಂದು ಫ್ರೈ ಜಾಸ್ತಿ ಖರ್ಚು ಹೊರ್ಚಿ ಅದು ಫ್ರೈ ಮಾಡ್ತಾನೆ ಗ್ಯಾಸ್ ಫ್ಲೇಮ್ ಸ್ಲೋ ಇದೆಯಾ ಒಂದು ಗೆಪ್ಪುಗ ಇತ್ತೆ ತುಲೆ. ಘಾಟಿ ಮುಂಚಿ 15ಗೆ ತೊಂದೆ ನಿಗಲೆ ಖಾರ ಜಾಸ್ತಿ ಬೋಡೋಣ ಜಾಸ್ತಿ ಲಗೆ ತೊನ್ನೊಲಿ ಒಂದೆಲ್ಲ ಹದೋಟು ಮಲ್ದು ಫ್ರೈ ಮಾಡ್ತಾನೆ ಹದಾಟು ಫ್ರೈ ಮಾಡ್ತಕ್ಕೆ ತನ್ಗ. ಹೆಚ್ಚಿನಗಲೆ ತಿಕ್ಕುಜಿ ಉಬೇರ್ದ ಜಂಜಿ ಬಾರಿ ಅಪರೂಪ ತುಲೆ. ಇತ್ತೆ ಈತ ಫ್ರೈ ಮಲ್ತಂಡೆ ಯಾವು ಅದ ಬೆಚ್ಚ ಮುಟ್ಟಂಡೆ ಯಾವು ಜಾಸ್ತಿ ಕಂಚ ಕಾಯೋಡು ಪಂದಿಜ್ಜಿ ಡ್ರೈ ರೋಸ್ಟ್ ಎಣ್ಣೆ ಪಾಡ್ರೆ ಇಜ್ಜಿ ಇಂಚೆನೆ ಮಲ್ತನಾಂಡು ಯಾವ ತುಲೆ. ತುಲೆ ಒಂಜಿ ಲಿಂಬೆ ಗಾತ್ರದ ಪುಳಿ ನಿಗಲೆ ಜಾಸ್ತಿ ಪಡೋಣಂತ ಜಾಸ್ತಿ ಪಾಡೋಲಿ. ಬೊಕ ನೀರುಳ್ಳಿಲ ಬೆಳ್ಳುಳ್ಳಿಲ ಒಂದು ಕಡೆಯರಿಗೆ ಪಾಡ್ಗ ನೆಕ್ಕೆ ಬೊಕ ಒಂಜಿ ಸ್ಪೂನ್ ಸ್ಪೂನ್ ದಾತು ಒಂದು ಮಂಜೋಲ್ದ ಪೊಡಿ ಅವಲ ನೆಕ್ಕೆ ಪಾಡುವೆ. ಇತ್ತೆ ಉನ್ನೆ ತುಲೆ ತಾರಾಯಿ ಪೂರ ಒಟ್ಟುಗುಂಡು ಉನ್ನೇನು ಸಣ್ಣ ಮಲ್ತು ಸಣ್ಣ ಮಲ್ತಿದ್ದು ಕಡೆದಿಗೆ ತೊನ್ಗ ಸಣ್ಣ ಮಲ್ತು ಕಡೆಗ ತುಲೆ. ಇತ್ತೆ ಮಸಾಲೆಯನ್ನು ಸಣ್ಣ ಕಡೆದಿಗೆ ತೊಂದ ತುಲೆ ಅರೆಪು ಒಂದು ಕಲ್ಲು ತೆಗ್ದಿನ ನೀರು ಒಂದು ಏತ್ ನೀರು ಬೋಡು ಒಂದು ಆತು ಮಿಕ್ಸ್ ಮಲ್ತದು ಅರೆಪು ಕೊದ್ದಿರದಿಕ್ಕ ಸರಿ ಅಂದಲೇ ತುಲೆ. ಈತ ದಪ್ಪದೀತ ತಿಕ್ನೆಸ್ ತುಲೆ ತುಲೆ ಈತ ದಪ್ಪದೀತ ಈತ ರುಚಿಗೆ ಉಪ್ಪು ಪಾಡ್ದು ಉಪ್ಪು ಪಾಡುವೆ ರುಚಿಗೆ ತುಲೆ ಏತು ಬೋಡು ಆತು ಅಂತ ಪಾಡ್ಲೆ ಅನ್ ಚುರು ಚುರು ಪಾಡಿಯೆ ತೋಜಾಜಿ ಆತು ಪಾಡ್ದು ಕೊದ್ದಿರದಿಕ್ಕ ಅರೆಪ್ ಕೊದ್ದಿಯಾಡು ಲಾಯ್ಕ್ ಅರೆಪ್ ಕೊದ್ದಿ ಬಕ್ಕ ಜಂಜಿ ಪಾಡ್ರಿ ಈಗ ಒಂದೀತ ಕೊದ್ದಿಯಾಡು ಗ್ಯಾಸ್ ಆನ್ ಮಲ್ದೆ ತುಲೆ. ಅರೆಪ್ಪು ಸರಿ ಕೊದ್ದಿಯೋಡು ತುಲೆ ಇಂಚ ಸರಿ ಕೊದ್ದಿ ಬನ್ನಾಗ ಮಣ್ಣದ ಬಿಸಲೆಡೆ ಎಂಕುಲು ಹೆಚ್ಚಾದು ಮೀನ್ದ ಕೈಪು ಪೂರ ಮಲ್ಪುನ್ ತುಲೆ. ಅರೆಪ್ಪು ಲಾಯ್ಕ್ ಕೊದಿ ಬತ್ತುಂಡು ತುಲೆ ಇತ್ತ ಅರೆಪ್ಪು ಕೊದಿ ಬತ್ತಿನ ಬಕ್ಕ ಅದಕ್ಕೆ ಜಂಜಿ ಪಾಡ್ಗ ಮಸ್ತ್ ಲಾಯ್ಕ್ ಆಪುಂಡು ಕೈಪು. ನಮ್ಮ ಕಡಲ್ದ ಜಂಜಿದ ಕೈಪುಲ ಇಂಚೆನೆ ಒಂತ ಲೈಟ್ ಮಸಾಲ ಅವಲ ಅವರ ವಿಡಿಯೋ ಮಲ್ಪುವೆ. ತುಲೆ ಒಂದು ಮಸ್ತ್ ಲಾಯ್ಕ್ ಆಪುಂಡು ಟ್ರೈ ಮಲ್ಪಲೆ ನಿಗೆಲ್ಲ ಜಂಜಿ ತಿಕ್ಕಂಡ. ತುಲೆ ಮಾತ ಪಾಡಿಯೆ. ಪೂರ ಮಿಕ್ಸ್ ಮಲ್ತದೀಯ ತುಲೆ ಒಂದು ಇತ್ತೆ ಒಂದು ಸರಿ ಬೇಯಾಡು ಜಂಜಿ ಒಂದು ಬೇಯಾಡು ಅಂಚನೆ ದೀಪ ಬೇಯಾಡು. ತುಲೆ ಜಂಜಿದ ಕೈಪು ಲಾಯ್ಕ್ ಕೊದ್ದಿನ ಬೇಯ್ತಂಡು ತುಲೆ ಒಂದು ಕೈಪು ಜಂಜಿ ಲಾಯ್ಕ್ ಬೇಯ್ಪಲೆ ದಾಲ ಬೇಯ್ತದ್ದು ರಿಚ್ಕಾಪುಣ ಅಂಚಪುರ ದಾಲೇಜಿ ಲಾಯ್ಕ್ ಮಲ್ದ ಬೇಯೋಡು ಬೇಯ್ತಂಡ. ಒಂದು ಜಂಜಿ ಉಬೇರ್ದ ಜಂಜಿ ಕಚ್ಪು ಮಸ್ತ್ ಟೇಸ್ಟ್. ಇಂಚೆನೆ ನಿಗಲು ಸಮುದ್ರದ ಕಡಲ್ದ ಜಂಜಿದಲ್ಲ ಮಲ್ಪೊಲಿ ಬೊಲ್ದು ಜಂಜಿದ ಕೈಪು ಲಾಯ್ಕ್ ಆಪುಂಡು ತುಲೆ. ಎಂಕ ಜಂಜಿದ ಕಚ್ಪು ರೆಡಿ ಆಂಡ್. ಏರ್ ಮಾತೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದು ಸಪೋರ್ಟ್ ಮಲ್ಪಲೆ ಮಲ್ತೊಂದು ಉಲ್ಲರ್ ಇಂಚೆನೆ ಸಪೋರ್ಟ್ ಮಲ್ತೊಂದು ಉಪ್ಪುಲೆ. ಒಂದು ಬೌಲುಗ್ ಸರ್ವ್ ಮಲ್ಪುಗ. ತುಲೆ ಜಂಜಿದ ಕಚ್ಪು ರೆಡಿ ಆಂಡ್. ಏರ್ ಮಾತೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಈ ಜಂಜಿದ ಕಚ್ಪುದ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಒಂಜಿ ಎಂಕ್ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಇಂಚೆನೆ ಸಪೋರ್ಟ್ ಮಲ್ಪಲೆ. ಈ ವಿಡಿಯೋ ತೂಯಿನೈಕ್ ಎನ್ನ ಉಡಲ್ ಜಿಂಜಿನ ಸೊಲ್ಮೇಲೆ ಮಾತೆರೆಗ್ಲ ಇಂಚೆನೆ ತುಳುನಾಡ್ದ ಎಡ್ಡೆಡ್ಡೆ ರೆಸಿಪೀಸ್ ಮಾತ ಮಲ್ಪುವೆ ನೆಕ್ಸ್ಟ್ ವಿಡಿಯೋಡು.